ಹಾಯ್ ಮಾತೆರೆಗ್ಲ ಯಾನ ಮುರಣಿ ಒಂಜಿ ಪಾರ್ಟ್ 1 ಪಾರ್ಟ್ 2 ಪಾರ್ಟ್ 3 ಪಂದ್ ಮೂಜಿ ವಿಡಿಯೋ ಪಾಡ್ದಿತ್ತೆ ಎಂಕಲ್ನ ಅಜ್ಜಿಲಡ ಆತಿನ ಮಂತ್ರದೇವತೆನ ಕೋಲ ಕೊರಗಜ್ಜನ ಕೋಲದ ವಿಡಿಯೋ ಪಾಡ್ದಿತ್ತೆ. ಪಾರ್ಟ್ 1 ಪಾರ್ಟ್ 2 ಪಾರ್ಟ್ 3 ಪಂದ್ ಅಂಚ ಒಂಜಿಟ್ ಪೂಜೆದ ಪಾಡ್ದಿತ್ತೆ, ಸತ್ಯನಾರಾಯಣ ಪೂಜೆ ಬೊಕ್ಕ ಶನಿ ಪೂಜೆದ ಕುಡೊಂಜೆಟ್ ಮಂತ್ರದೇವತೆನ ಕೋಲ ಐದ ಕಾಗಿಲ್ ಸೇವೆ ಎಂಚಿನ ಪೂರ ತಯಾರಿ ಮಲ್ತ ಅವು ಪಾಡ್ದಿತ್ತೆ. ಬೊಕ್ಕ ಕುಡೊಂಜಿ ನೆಟ್ ನಮ್ಮ ಮಂತ್ರದೇವತೆನ ಕೋಲ ಅದ್ದದ ಒರಿದಿನ ಭಾಗ ಕೂಡ ಪಾಡ್ದಿತ್ತೆ. ಅಂಚೆನೆ ಕೊರಗಜ್ಜನ ಕೋಲದ ಪಾಡ್ರೆ ಬಾಕಿ ಒರಿದಿತ್ತು. ಅಂಚ ಒಂದಿನ ಪಾರ್ಟ್ 4 ಮಲ್ತದಿತ್ತೆ ಕೊರಗಜ್ಜನನ ಕೋಲದ ವಿಡಿಯೋನು ಪಾಡೊಂದುಲ್ಲೆ. ಕೊರಗಜ್ಜನ ಕೋಲದೊಟ್ಟುಗು ಯಾನು ಕೊರಗಜ್ಜನ ಕತೆಲ ಪನೊಡು ಪಂದ್ ಎನ್ನದೆ ಅಂಚ ಇತ್ತೆ ಕೊರಗಜ್ಜನ ಕತೆ ಪನ್ಪೇನಿತ್ತೆ. ಪನಂಬೊರುಡು ಓಡಿ ಬಕ್ಕ ಅಚ್ಚು ಮೈರೆದಿ ಪನ್ಪುನ ಕೊರಗ ದಂಪತಿಲೆಗ್ ಒಂಜಿ ಆನು ಬಾಲೆ ಪುಟ್ಟುಣುಗೆ ಆಯಗ್ ತನಿಯಾ ಪನ್ಪಿನ ಪುದರನ ದೀಪೆರಿಗೆ ತನಿಯೇ 30 ದಿನದ ಬಾಲೆ ಉಪ್ಪುನಗ ಆಯನ ಅಪ್ಪೆಲ ಅಮ್ಮೆಲ ತೀರು ಪೋಪೆರಿಗೆ 7 ಕೊಪ್ಪದ ದೋಲು ಬೂರುದು ಪೋನಗ ತನಿಯೇ ಅನಾಥೆ ಆದು ಬುಲ್ತೊಂದು ಉಪ್ಪುನಗ ಬೈದೆರೆ ಜಾತಿಗೆ ಸೇರ್ನ ಮೈರಕ್ಕ ಬೈದಿದಿ ಬೊಕ್ಕ ಅರೆನ ಮಗೆ ಚೆನ್ನಯ್ಯನ ತೂಪೆಗೆ ತನಿಯೇ ಅರೆಡ ಅಮ್ಮ ಎಂಕು ಒಂಜಿ ಕುಂಟು ಕೊರ್ಲೆ ಪಂದಕ್ಕೆನ್ನಗ ಆರು ತನ್ನ ಕುಜಲ್ಗ ಕಟ್ಟದಿನ ಕುಂಟುನಿಗೆತದು ಬಾಲೆಗೆ ಕೊರ್ದು ಬಾಲೆನು ತನ್ನ ಒಟ್ಟುಗು ಲೆಸೊಂದು ಪೋಪೆರಿಗೆ ಮೈರಕ್ಕೆ ಕಸುಬುಡು ಕಲಿನು ಮಾರುನಾರು ಇಂಚ ಉಪ್ಪುನಗ ತನಿಯಡ ಒಂಜಿ ದಿನ ತಾನು 11 ಬೈದಿನ ಕಲಿನು ಮಂಡೆಗೆ ಜಿಂಜವೆರೆ ಪನ್ಪೆರಿಗೆ ತನಿಯೇ ಕಲಿನು ಜಿಂಜವೆಗೆ ಆಂಡ ತನಿಯೇ ಜಿಂಜೈನ ಕಲಿ 7 ರಾತ್ರಿ 7 ಪಗಿಲು ಕರಿಂಡಲ ಖಾಲಿ ಆಪುಜಿಗೆ ಅಕೇರಿಗು ಮೈರಕ್ಕೆ ಕದ್ರಿದ ಮಂಜುನಾಥ ದೇವೆರಿಗು ಕಲಿ ಪೂರ ಖಾಲಿಯಾದ ಪೋಂಡ ಕಂಚಿದ ಪೊಡಕೆನು ಒಪ್ಪಾವೆ ಪಂದು ಪರಕೆ ಪನ್ಪೆರಿಗೆ ಅದಗ ಕಲಿ ಪೂರ ಖಾಲಿಯಾದ ಪೋಪುಣ್ಗೆ ಕಲಿ ಖಾಲಿಯಾಯಿನ ಕುಶಿಟ್ ತನಿಯಗು ಒಂಜಿ ಪಾಲೆದ ಕೊರುಂಬುನು ಮಲ್ತು ಕೊರ್ಪೆರಿಗೆ ತನಿಯೇ ಕಾಲದ ಕಟ್ಟು ಪ್ರಕಾರ ಬಾಲ್ಯ ಬುಡ್ದು ಜವನೆ ಆನಗ ಕದ್ರಿಗ ಪಂತಿನ ಪರಕೆದ ಪ್ರಕಾರ ಮೈರಕ್ಕ ಬೈದೆದಿ ಕಂಚಿದ ಪೊಡಕೆನು ಮಲ್ಪುವೆರು ಅವೆನು ದೆರ್ಪೆರೆಗು 7 ಜನ ಬೋಡುಗೆ 7 ಜನತ ವನಸ್ಸು ಕಲಿ ಬಚ್ಚಿರೆನು ಒರಿಯೇ ತಿನ್ಪೆಗೆ ತನಿಯೇ 7 ಜನ ತುಂಬುನ ಪರಕಿನು ಒರಿಯೇ ತುಂಬುದು ಪೋದು ಕದ್ರಿದ ದೇವಸ್ಥಾನದ ಪಿದೈಡು ಮುಂತುದು ಪರಕಿನು ಉಲೈದಕ್ಕುವೆಗೆ ಮಾತೆರ್ಲ ಉನಿನು ತೂದು ಅಚ್ಚರ ಆಪುಣಿಗೆ ತನಿಯೇ ಒರಿ ಅಸಾಮಾನ್ಯ ಶಕ್ತಿ ಪಂದು ಪೂರಕ್ಲೆಗ್ಲ ತೆರಿಯುಣುಗೆ ದೇವಸ್ಥಾನದ ಪಿದೈಡು ಮಾಪಳ ಪರಂದು ಉಪ್ಪುಣುಗೆ ತನ್ನ ಬೊಡೆದಿಗು ಪ್ರೀತಿ ಪಂದು ಅವೆನು ಕೊಯ್ನಗ ಮಾಯ ಆದು ಮಾಯಕದ ಕಲ್ಲಾದು ಅಲ್ಪ ನೆಲೆಯಾದು ತುಳುನಾಡ್ದ ಕಾರ್ಣಿಕದ ಶಕ್ತಿಯಾದು ಮೆರೆಯೊಂದು ಬರ್ಪೆರ್ಗೆ ಪಂದು ಒಂಜಿ ಪಾಡ್ದನ ಪನ್ಪುಂಡು ಕುಡೊಂಜಿ ಪಾಡ್ದನದ ಪ್ರಕಾರ ಮಾಪಳ ಪರಂದನು ಕೊಯ್ನಗ ಬ್ರಾಣೆರು ಕರ್ತುದು ಕೆರಿಯರು ಬೊಕ್ಕ ಅಕ್ಲೆಗು ದೋಷ ತೋಜಿದು ಕೊರಗಜ್ಜ ಪನ್ಪಿನ ಪುದರಡು ನಂಬುವೆರಿಗೆ ಸುರುಸುರುಕು ಕೊರಗರ್ ನಕ್ಲೆಗೆ ಮಾತ್ರ ದೈವ ಆದಿ ಇತ್ತಿನ ಕೊರಗಜ್ಜೆ ಇನಿ ಕೋಡೆದ ದಿನೊಟು ಜಾತಿ ಮತ ಭೇದ ಉಪ್ಪಂದೆ ಮಾತೆರ್ಲ ನಂಬುನ ಅಯ್ಯ ಪಂದಲೆತ್ತಂಡ ಓ ಕೊನೊಂದು ಪಾರಾವುನ ಕಾರ್ಣಿಕದ ಶಕ್ತಿಯಾದ ಧರ್ಮದೈವ ಕೊರಗಜ್ಜೆ ಪಂದು ಮೆರೆಯೊಂದು ಬರ್ಪೆರಿಗೆ ಒಂದು ಈತು ಕೊರಗಜ್ಜನ ಕತೆ ಪಂದ ಪಾಡ್ದನದ ಪ್ರಕಾರ ಉಪ್ಪುನ ಕೊರಗಜ್ಜನ ಕತೆ ಒಂದು.
ಕೊರಗಜ್ಜನ ಕೋಲದು ಇರತ್ತೆ ಅಂಚ ಎಂಚಾಂಡ್ ಪಂದ್ ವಿಡಿಯೋಗು ಕಮೆಂಟ್ ಪಾಡ್ಲೆ ಬಕ್ಕ ಲೈಕ್ ಮಲ್ಪಲೆ ಬಕ್ಕ ಶೇರ್ ಮಲ್ಪಲೆ ಅಂಚೆನೆ ಬತ್ತಿನಕ್ಲೆಗ್ ವನಸ್ದ ವ್ಯವಸ್ಥೆಲ ಇತ್ತಂಡ್ ಒಂಜಿ 250 ಜನ ಮುಟ ಆತೆರ್ ಅಂಚ ಮಾತೆರ್ಲ ಗಂಧ ಪ್ರಸಾದ ತೊಂದು ವನಸ್ಲ ಮಲ್ತೆರ್.